సొల్మెలు నమ్మకుడ్ల తుಳು వార్ತೆలు ఇని తామల ಸುದ್ದಿಲು ಮಲಬಾರ್ ಗೋಲ್ಡ್ ದಂಚ ಪ್ರತಿಯೊಂದು ಸಂಸ್ಥೆಲ ಸೇವಾ ಕಾರ್ಯ ಮಲ್ತಡ ಸಮಾಜದ ಕಷ್ಟ ದೂರ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ನೆಲೆಟ್ ಕುಡ್ಲಡ್ ವರವು ಕಲ್ಪನಾ ಬಿಡ್ಸಿರ್ ವಿದ್ಯಾರ್ಥಿಗಳಿಗೆ ಪಣವ ಸಹಾಯ ಕೊರ್ಪನಾ ಲೇಸಡ್ ಶಾಸಕರ ವೇದವ್ಯಾಸ ಕಾಮತ್ ಕುಡ್ಲದ ಭವಿಷ್ಯ ನಿಧಿ ಸಂಘಟನೆದ ನೆಲೆಟ್ ಕನ್ನಡ ರಾಜ್ಯೋತ್ಸವ ನಮ್ಮ ಮಾತ ಕನ್ನಡ ಒರಿಪಾಯರೆ ಕನ್ನಡ ಪಾತಿರ್ದು ಒಂಜಪ್ಪೆ ಜೋಕ್ಲನಂಚ ಒಗ್ಗಟ್ಟೆಡು ಕೆಲಸ ಮಲ್ಪುಗ ಡಾಕ್ಟರ್ ಅರುಣ್ ಉಳ್ಳಾಲ ತುಳುಕೂಟ ಕುವೈಟ್ ದ ನೆಲೆಟ್ ಕ್ಲೀನ್ ಟು ಕ್ಲೀನ್ ಗಾರ್ಡನ್ ನಿರ್ಮಲ ಮಲ್ಪನ ಕಾರ್ಯಕ್ರಮ ನಮ್ಮ ಜನ್ಮಭೂಮಿ ತುಳುನಾಡದ ಒಟ್ಟುಗು ಕರ್ಮಭೂಮಿದ ಪರಿಸರ ನಿರ್ಮಲ ದೀಪುನವು ನಮ್ಮ ಕರ್ತವ್ಯ ಸನತ್ ಕುಮಾರ್ ಶೆಟ್ಟಿ ಒಡಿಪು ಜಿಲ್ಲೆ ಉದ್ಯಾವರದ ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ ಎಂಗೇಜ್ಡ್ ವರ್ಷದ ಜಾತ್ರೆ ತೆಡಿಲು ಮೆಂಚಿ ಬಡ್ಸೈತನಲ ಉಮೇದಡು ಪಾಲ್ದಿತ್ತನ್ನ ಭಕ್ತರು ಇತ್ತ ವಾರ್ತೆದ ವಿವರ ದೇಶಲೆಡ್ 250 ಶೋರೂಮ್ ಒಪ್ಪುನ ಪೆರ್ಮೆದ ಬಂಗಾರು ಪದ್ದೆ ಮಾರಾಟ ಸಂಸ್ಥೆ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ನೆಲೆಟ್ ಕುಡ್ಲದ ಪುರಭವನಡು ಕಲ್ಪುನ ಬಿಡ್ಸಿರ್ ಜೋಕ್ಲಿಗ್ ಸ್ಕಾಲರ್ಶಿಪ್ ಕೊರ್ಪುನ ಕಾರ್ಯಕ್ರಮ ನಡಪಾಯಿರು ಶಾಸಕರು ವೇದವ್ಯಾಸ ಕಾಮತ್ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಪಾಲ್ಪಡೆದಿದ್ದರು ಪುದರ್ಪೊಯಿ ಬಂಗಾರಪೇಟೆ ಮಾರಾಟ ಸಂಸ್ಥೆ ಕುಡ್ಲದ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ಮಲಬಾರ್ ಗೋಲ್ಡ್ ಚಾರಿಟೇಬಲ್ ಟ್ರಸ್ಟ್ ನೆಲೆಟ್ ಕಲ್ಪನ ಬಿಡ್ಸಿರ್ ಜೋಕ್ಲೆಗ್ ಸ್ಕಾಲರ್ಶಿಪ್ ಕೊರ್ಪನ ಕಾರ್ಯಕ್ರಮ ಕುಡ್ಲದ ಪುರಭವನ ನಡೆತಂಡ ಮಲ್ಲಬಿನ್ನೆರ್ ಶಾಸಕರು ವೇದವ್ಯಾಸ ಕಾಮತ್ ಪಾತಿರ್ದು ಪ್ರತಿಯೊಂದು ಸಂಸ್ಥೆ ಮಲಬಾರ್ ಗೋಲ್ಡ್ ಸಂಸ್ಥೆದಂಚ ಸಮಾಜಕ್ಕೆ ಬೋಡೈನ ಕೆಲಸ ಮಲ್ತನ ಈ ಸಮಾಜಡು ಕಷ್ಟ ಪನ್ಪುನ ಒಪ್ಪಂದು ಈ ಎಡ್ಡ ಚಿಂತನೆಯಲ್ಲಿ ಮಲಬಾರ್ ಗೋಲ್ಡ್ ವಿಲೆಯರೆ ಕಾರಣ ಅಂದು ಪಂಡಿರು ಬರವು ಮರ್ದು ಪೊಂಚೋಲೆನ ಗಟ್ಟಿಮುಟ್ಟು ಪರಿಸರ ರಕ್ಷಣೆ ಇಲ್ಲು ಕಟ್ಟನೆ ಇಂಚ ಮಾತರಂಗೊಡ್ಲ CSR ನಿರ್ದ ಪಾಕ ಅನುದಾನ ಕೊಡ್ತೇರಂದು ವೇದವ್ಯಾಸ ಕಾಮತ್ ಮೆಚ್ಚುಗೆ ತೆರಿಪಾಯಿರು ದೇಶ ವಿದೇಶಗಳಲ್ಲಿ 10 ದೇಶಕ್ಕೂ ಹೆಚ್ಚು ಕಡೆಗಳಲ್ಲಿ ಸರಿಸುಮಾರು 289 ಶೋರೂಮ್ ಅನ್ನು ಅವರು ಹೊಂದಿದ್ದಾರೆ. ಪ್ರತಿಯೊಂದು ಶೋರೂಮ್ಗಳ ವ್ಯವಸ್ಥೆಯಲ್ಲಿ ಇದೇ ರೀತಿಯ CSR ಫಂಡನ್ನು ಬಹಳ ಯಶಸ್ವಿಯಾಗಿ ಅವರು ಅದನ್ನು ಉಪಯೋಗ ಮಾಡಿಕೊಂಡು ಈಗ ತಾನೇ ಹೇಳಿದ ಹಾಗೆ 10 ವಿದ್ಯಾರ್ಥಿಗಳ ಕಣ್ಣೀರು ಒರೆಸುವಂಥ ಒಂದು ಪ್ರಮುಖ ಕೆಲಸ ಕಾರ್ಯಗಳನ್ನು ಮಲಬಾರ್ ಚಾರಿಟೇಬಲ್ ಟ್ರಸ್ಟ್ ಮುಖಾಂತರ ಮಲಬಾರ್ ಸಂಸ್ಥೆ ಮಾಡ್ತಾ ಇದೆ. ಇದೊಂದು ಬಹಳ ವಿಶೇಷವಾದ ಬಹಳ ಒಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮವನ್ನು ಮಲಬಾರ್ ಸಂಸ್ಥೆ ಕೈಗೆತ್ತಿಕೊಂಡಿದೆ. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಪಾತಿರ್ದು ಈ ಸಂಸ್ಥೆ CSR ಸಂಸ್ಥೆದ ಅಡಿಟ್ ಮಲ್ಪನ ಕೆಲಸಗು ನಮ್ಮ ಪುಗ್ಗರೋಡು ಇಂಚಿನ ಸೇವಾ ಸಂಸ್ಥೆಲಿಡ್ದು ಕುಡ್ಲಗ್ ಪುದರ್ ಬೈದಂಡು ಜನಪ್ರತಿನಿಧಿಯಾದ ಪ್ರಾಮಾಣಿಕ ಕೆಲಸ ಮಲ್ತಂಡ ಉದ್ಯಮಿಲು ಸೇವಾ ಸಂಸ್ಥೆಲು ನಮ್ಮ ಒಟ್ಟಿಗೂ ಕೈ ಜೋಡಿಸವಿರಂದು ಮೆಚ್ಚುಗೆ ತೆರಿಪಾಯಿರು. ಇವತ್ತು CSR ಆಕ್ಟಿವಿಟೀಸ್ ಅಲ್ಲಿ ಬೇರೆ ಬೇರೆ ಸಂಸ್ಥೆಗಳು ಇರ್ಬೋದು ಅಥವಾ ಸಾಮೂಹಿಕವಾಗಿ ಕೆಲವೊಂದು ಕಾರ್ಯಕ್ರಮಗಳನ್ನು ಹಾಕುವಂಥದ್ದು ನಾವು ಕಂಡಿದ್ದೇವೆ. ಆದರೆ ಇವತ್ತು CSR ಆಕ್ಟಿವಿಟೀಸಿನ ಏನು ಹಣವನ್ನು ನೇರವಾಗಿ ಫಲಾನುಭವಿಗಳಿಗೆ ಕೊಡುವ ಮುಖೇನ ನೇರವಾಗಿ ಮಾಡ್ತದೆ. ಇಲ್ಲದಿದ್ದರೆ ಬೇರೆ ಬೇರೆ ರೂಪದಲ್ಲಿ ಅದನ್ನು ಖರ್ಚುಗಳನ್ನು ಮಾಡ್ಬೋದು, ಕಾರ್ಯಕ್ರಮಗಳನ್ನು ಹಾಕ್ಬೋದು. ಆದರೆ ಮಲಬಾರ್ ಗೋಲ್ಡಿನವರು ಇದರ ಪ್ರತಿಯೊಂದು ಪೈಸೆನೂ ಕೂಡ ನೇರವಾಗಿ ಫಲಾನುಭವಿಗಳಿಗೆ ಮುಟ್ಟಬೇಕು ಎನ್ನುವಂಥ ಇರಾದೆಯಿಂದ ಇವತ್ತು ನೇರವಾಗಿ ಫಲಾನುಭವಿಗಳನ್ನು ಕರೆದು ಇಲ್ಲಿ ಕೊಡುವಂಥ ಕಾರ್ಯಕ್ರಮವನ್ನು ಮಾಡಿದ್ದಕ್ಕೆ ನಾನು ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅಂದೇಳಿ ತುಂಬ ಖುಷಿ. ಏನಂದರೆ ನಾನು ಸಹ ತುಂಬ ಕಾಲೇಜ್ ಸ್ಕೂಲ್ ಸಹ ನಡೆಸ್ತಾ ಇದ್ದೇನೆ. ಹಾಗಾಗಿ ಸ್ಕಾಲರ್ಶಿಪ್ ಎಂತ ಸಿಗ್ತದೆ ಅದು ಈಗ ಈ ಮಕ್ಕಳಿಗೆ ತುಂಬ ಅಗತ್ಯ ಉಂಟು. ಏನಂದರೆ ಈಗ ಆಲ್ರೆಡಿ ಸ್ಕೂಲ್ ಲಾಕ್ಡೌನ್ ಆಗಿ ಅವರಿಗೆ ಫೀಸ್ ಕಟ್ಟಲಿಕ್ಕೆ ಬೇರೆ ಎಲ್ಲದಕ್ಕೆ ಬೇಕಾಗ್ತದೆ. ಹಾಗಾಗಿ ಇವತ್ತು ಈ ಮಲಬಾರ್ ಗೋಲ್ಡ್ ಹಮ್ಮಿರುವ ಈ ಕಾರ್ಯಕ್ರಮ ಈಗಿನ ಸಮಯ ತುಂಬ ಉಪಕಾರ ಆಗ್ತದೆ ನಾನು ಎನಿಸ್ತೇನೆ. ಮಾಂಡ್ ಸೊಬಾನ್ ಗುರಿಕಾರರು ಎರಿಕ್ ರೊಸಾರಿಯೋ, ಉದ್ಯಮಿ ಕರುಣಾಕರ್, ಬ್ಯಾರಿಸ್ ಚೇಂಬರ್ ಆಫ್ ಕಾಮರ್ಸ್ ದ ಸ್ಥಾಪಕರು SM ರಶೀದ್ ಹಾಜಿ, ಮಲಬಾರ್ ಗೋಲ್ಡ್ ಆ್ಯಂಡ್ ಡೈಮಂಡ್ಸ್ ದ ಕ್ಲಸ್ಟರ್ ಹೆಡ್ ಸರ್ಫುದ್ದೀನ್, ಕುಡ್ಲಾ ಮಲಬಾರ್ ಸಂಸ್ಥೆದ ಸ್ಟೋರ್ ಹೆಡ್ ಶರತ್ ಚಂದ್ರನ್, ಅಸಿಸ್ಟೆಂಟ್ ಸ್ಟೋರ್ ಹೆಡ್ ಅಲ್ತಾಫ್ ಏಕೆ ಪಾಲ್ಗೊಂಡಿರು. 10 ದೇಶಲೆಡ್ ಮಲಬಾರ್ ಗೋಲ್ಡ್ ಆ್ಯಂಡ್ ಡೈಮಂಡ್ಸ್ ಸಂಸ್ಥೆಗೆ 250 ಶೋರೂಮ್ ಇದ್ದದು ಕರಿನ 28 ವರ್ಷಲೆಡ್ದು ಗಿರಾಕಿಲೆಗೆ ಸೇವೆ ಒದಗಾವನ್ನುಂಡು. ಒಡಿಪುಡು CPIM ಪಕ್ಷದ ಜಿಲ್ಲಾ ಸಮ್ಮೇಳನ ನಡೆದಿದ್ದದು. ಕೊರೋನಾ ನಿಯಮ ಮೀರಿದ ಮೆರವಣಿಗೆ ನಡಪಾಯಿನ ಪಕ್ಷದ ನಾಯಕರ ನಿಮಿತ್ತ ಒಡಿಪು ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಬುರ್ದುಂಡು. ಒಡಿಪು ನಗರಸಭೆತ ಕಮಿಷನರ್ ಡಾಕ್ಟರ್ ಉದಯಕುಮಾರ್ ಶೆಟ್ಟಿ ದೂರು ಕೊಡ್ತಿದ್ದರು.
ಕೊರೋನಾ ನಿಯಮ ಮೀರಿದ ಮೆರವಣಿಗೆ ನಡಪಾಯಿನ ಸಿಪಿಐಎಂ ನಾಯಕರ ನಿಮಿತ್ತ ಒಡಿಪು ನಗರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ತಿರು. ಸಿಪಿಐಎಂ ಜಿಲ್ಲಾ ಸಮ್ಮೇಳನದಲ್ಲಿ ಕೂಡ ಪಕ್ಷದ ನಾಯಕರ ಬೊಕ್ಕ ಕಾರ್ಯಕರ್ತರು ಒಡಿಪು ಬೋರ್ಡ್ ಹೈಸ್ಕೂಲ್ ಉಡ್ದು ಬ್ರಹ್ಮಗಿರಿ ವೃತ್ತ ಮಟ್ಟ ಮೆರವಣಿಗೆ ನಡಪಾದಿತ್ಯರು. ಮೆರವಣಿಗೆಡ್ ಕೋವಿಡ್ ನಿಯಮಗಳನ್ನು ಮೀರಿದರೆಂದು ನಗರಸಭೆ ಕಮಿಷನರ್ ಡಾಕ್ಟರ್ ಉದಯ್ ಕುಮಾರ್ ಶೆಟ್ಟಿ ದೂರು ಕೊಡ್ತಿದ್ದರು. ದೂರದ ಮಿತ್ತ ಒಡಿಪು ನಗರ ಪೊಲೀಸ್ ಸ್ಟೇಷನ್ ಸಿಪಿಐಎಂ ಪಕ್ಷದ ನಾಯಕರನ್ನ ಎದುರು ಕೇಸ್ ಪಾಡ್ದಂಡು. ರಾಜ್ಯ ವಿಧಾನ ಪರಿಷತ್ತದ 25 ಸ್ಥಾನಗಳಿಗೆ ಡಿಸೆಂಬರ್ 10 ಸ್ಥಳೀಯ ಆಡಳಿತ ಸಂಸ್ಥೆಲೆಡ್ದು ಓಟು ನಡಪುಂಡು. ಒಡಿಪು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾಂಗ್ರೆಸ್ ಅಭ್ಯರ್ಥಿ ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಹಿರಿಯಡ್ಕಡ್ ಪಕ್ಷದ ಸಭೆಟ್ ಪಾಲ್ದಿತ್ತೊಂದು ಓಟ್ ಕಿಂಡಿರು. ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಸಭೆಟಿತ್ತಿರು. ಬರ್ಪುನ ವಿಧಾನ ಪರಿಷತ್ತದ ಓಟದ ಲೆಕ್ಕೊಡು ಕುಡ್ಲಾ ಉಡಿಪದ ಕಾಂಗ್ರೆಸ್ ಪಕ್ಷದ ವಿಧಾನ ಪರಿಷತ್ ಅಭ್ಯರ್ಥಿ ಡಾಕ್ಟರ್ ಮಂಜುನಾಥ ಭಂಡಾರಿ ಹಿರಿಯಡ್ಕಡ್ ನಡೆದಿನ ಸಭೆಟ್ ಪಾಲ್ದಿತ್ತೊಂಡಿರು. ಮಾಜಿ ಮಂತ್ರಿ ವಿನಯ್ ಕುಮಾರ್ ಸೊರಕೆ ಕಾಂಗ್ರೆಸ್ ಉಡಿಪು ಜಿಲ್ಲಾ ಗುರ್ಗಾರ್ಯರ ಬೊಕ್ಕ ಮಾಹಿತಿದಾರರಿಂಚ ಪಾಕಜನ ನಾಯಕರು ಸಭೆಟ್ ಪಾಲ್ದಿತ್ತೊಂಡಿರು. ಡಿಸೆಂಬರ್ 10 ಓಟು ನಡಪರಿತ್ತದ 14 ಸೋಲು ಗೇಲು ಗೊತ್ತಾಪುಂಡು. ಒಟ್ಟು 25 ಕ್ಷೇತ್ರಗಳಿಗೆ ಸ್ಥಳೀಯ ಪಂಚಾಯತ್ ಸದಸ್ಯರು ಓಟ್ ಪಾಡುವೆರು. ಎಲ್ಲಿಂದೋ ತಂದು ಮಂಜುನಾಥ ಭಂಡಾರಿಯವರನ್ನು ಅಭ್ಯರ್ಥಿ ಮಾಡಿರುವಂತದ್ದಲ್ಲ. ಮಂಜುನಾಥ ಭಂಡಾರಿಯವರು ನಮ್ಮ ಸಮಕಾಲೀನರು. ನಾನು ರಾಜ್ಯದ ಎನ್ಎಸ್ಐನ ಅಧ್ಯಕ್ಷರಾಗಿರುವಂತಹ ಸಮಯದಲ್ಲಿ ಅವರು ಚಿಕ್ಕಮಗಳೂರು ಜಿಲ್ಲೆಯ ಎನ್ಎಸ್ಐಗೆ ಅಧ್ಯಕ್ಷರಾಗಿದ್ದರು. ಬಹಳ ಸಣ್ಣ ವಯಸ್ಸಿನಲ್ಲಿ ಬಹಳಷ್ಟು ಇವತ್ತು ನಮ್ಮ ಪಕ್ಷದ ನಾಯಕರ ಜೊತೆಯಲ್ಲಿ ಸಾಕಷ್ಟು ರೀತಿಯಲ್ಲಿ ಸಂಬಂಧವನ್ನು ಇಟ್ಟುಕೊಂಡಂತವರು. ನಾನು ಬಹಳ ಹಿಂದೆ ನೋಡಿದ್ದೆ. ಗಂಗಾಧರ ಗೌಡರು ಯುವ ಸಚಿವರಾಗಿರುವಂತಹ ಸಮಯದಲ್ಲಿ ಗಂಗಾಧರ ಗೌಡರ ಜೊತೆಯಲ್ಲಿ ಅವಾಗ ಬಹಳ ಸಣ್ಣ ಪ್ರಾಯ. ನಂತರ ಆಸ್ಕರ್ ಫರ್ನಾಂಡಿಸ್ ಅವರ ಜೊತೆಯಲ್ಲಿ ನಿರಂತರವಾಗಿ ಎನ್ಎಸ್ಐ ಇಂದ ಹಿಡಿದು ಯುವ ಕಾಂಗ್ರೆಸ್ ಇಂದ ಹಿಡಿದು ಅಥವಾ ಅನೇಕ ರಾಷ್ಟ್ರೀಯ ಯುವ ಕಾಂಗ್ರೆಸ್ಸಿನ ಪದಾಧಿಕಾರಿಯಾಗಿ ಅಥವಾ ಇವತ್ತು ನಮ್ಮ ಕರ್ನಾಟಕ ರಾಜ್ಯದಲ್ಲಿ ಪಕ್ಷದ ಸಂಘಟನೆಯ ಪದಾಧಿಕಾರಿಯಾಗಿ ಇವತ್ತು ಕೂಡ ಇತ್ತೀಚಿನ ದಿವಸವರೆಗೆ ನಮ್ಮ ಜಿಲ್ಲೆಯ ಉಸ್ತುವಾರಿ ಉಪಾಧ್ಯಕ್ಷರಾಗಿ ಕರ್ನಾಟಕ ಪ್ರದೇಶ ಕಾಂಗ್ರೆಸ್ನ ಉಪಾಧ್ಯಕ್ಷರಾಗಿ ಕೂಡ ಸೇವೆ ಸಲ್ಲಿಕೆ ಮಾಡಿದಂತವರು. ಉಡುಪಿ ಜಿಲ್ಲೆ ಉದ್ಯಾವರದ ಸೈಂಟ್ ಫ್ರಾನ್ಸಿಸ್ ಕ್ಸೇವಿಯರ್ ಎಂಗ್ರೇಜಿದ ವರ್ಷದ ಜಾತ್ರೆ ಅಂಗಾರ ನಡೆತಂಡು. ತೆಡಿಲು ಮಿಂಚಿ ವರ್ಷ ಜೋರಾದಿತ್ತನಲ ಭಕ್ತರು ಉಮೇದೆಡು ಪಾಲ್ದಿತ್ತೊಂಡರು. ಕೊರೋನಾ ಕಾರಣ ಕರಿನ 2 ವರ್ಷ ಜಾತ್ರೆ ನಡಪಂದೆ ಬಾಕಿಯಾದಿತ್ತಂಡು. ಒಡಿಪು ಜಿಲ್ಲೆದ ಉದ್ಯಾವರ ಸೈಂಟ್ ಫ್ರಾನ್ಸಿಸ್ ಕ್ಸೇವಿಯರ್ ಎಂಗ್ರೇಜಿದ ವರ್ಷದ ಜಾತ್ರೆ ಅಂಗಾರ ನಡೆತಂಡು. ಬರ್ಸ ಜೋರು ಉಪದ್ರ ಕೊಡ್ದು ಬೇರ ಸಾರದಕ್ಲಿಗ ನಷ್ಟ ಕಷ್ಟ ಆತಂಡು. ತೆಡಿಲ್ ಮಿಂಚಿ ಜೋರಾದಿತ್ತ ನಾಣಲ ಭಕ್ತಿರು ದೇವಿರನ ಭಯಭಕ್ತಿ ಶ್ರದ್ಧೆಡು ಉಚ್ಚೆಯುಡು ಪಾಲ್ದಿತ್ತೊಂಡರು. ಕರಿನ 2 ವರ್ಷಡು ಕೊರೋನಾ ಕಾರಣ ಉಚ್ಚೆಯ ನಡಪಂದೆ ಭಕ್ತಿರು ಚಪ್ಪೆ ಆದಿತ್ಯರು. ಆಂಡ ಈ ಸರ್ತಿ ಉಮೇದೆಡು ಪಾಲ್ದಿತ್ತೊಂಡಲ ಬರ್ಸ ಬಿಡ್ತುಜಿ ಆಂಡಲ ಭಕ್ತಿರು ಉಚ್ಚೆಯುಡು ಪಾಲ್ದಿತ್ತೊಂಡರು. ಉಚ್ಚೆಯದಲ್ಲಿ ಕೊಡು ಸೈಂಟ್ ಫ್ರಾನ್ಸಿಸ್ ಕ್ಸೇವಿಯರ್ ಎಂಗ್ರೇಜನ್ ಕರೆಂಟ್ ಬಲ್ಪುಡು ಸಿಂಗಾರ ಮಲ್ತದಿತ್ತರು. ನಮ್ಮ ಮಾತ ಕನ್ನಡ ಒರಿಪಾಯರೆ ಕನ್ನಡ ಪಾತಿರ್ದು ಒಂಜೆ ಅಪ್ಪನ ಜೋಕ್ಲ ನಂಚ ಒಗ್ಗಟ್ಟಿಡು ಕೆಲಸ ಮಲ್ಪುಗಾಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನ ಕುಡ್ಲದ ಸೈಂಟ್ ಆಗ್ನೆಸ್ ಕಾಲೇಜದ ಉಪನ್ಯಾಸಕರ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಪಂತಿರ. ಕುಡ್ಲದ ಕಾರ್ಮಿಕರನ ಭವಿಷ್ಯ ನಿಧಿ ಸಂಘಟನೆದ ನಿಲೆಟ್ ಭವಿಷ್ಯ ನಿಧಿ ಮನೋರಂಜನಾ ಸಂಘದ ಜತೆ ಸೇರಿಗಿಡು ಅಂಗಾರ ನಡತಿನ ಕನ್ನಡ ರಾಜ್ಯೋತ್ಸವ ಕಾರ್ಯಕ್ರಮಟ್ 6 ಪ್ರಧಾನ ಉಪನ್ಯಾಸ ಕೊರಿಯರು.
ಕುಡ್ಲದ ಕಾರ್ಮಿಕರನ ಭವಿಷ್ಯ ನಿಧಿ ಸಂಘಟನೆದ ನಿಲಿಟ್ಟು ಭವಿಷ್ಯ ನಿಧಿ ಮನೋರಂಜನಾ ಸಂಘದ ಜತೆ ಸೇರಿಕೆಡು ಹಂಗಾರೆ ಕನ್ನಡ ರಾಜ್ಯೋತ್ಸವ ಕಾರ್ಯಕ್ರಮ ಗೌಜಿಡ್ ನಡೆತಂಡು ಕುಡ್ಲದ ಭವಿಷ್ಯ ನಿಧಿ ಕಮಿಷನರ್ ಎಸ್ ಗೋಪಾಲಕೃಷ್ಣನ್ ಗುರ್ಕಾರ್ಮೆ ವಹಿಸ್ತಿದ್ದರು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನ ಕುಡ್ಲದ ಸೆಂಟ್ ಆಗ್ನೆಸ್ ಕಾಲೇಜ್ದ ಉಪನ್ಯಾಸಕರು ಡಾಕ್ಟರ್ ಅರುಣ್ ಉಳ್ಳಾಲ ಪ್ರಧಾನ ಉಪನ್ಯಾಸ ಕುರಿಯರು. ನಮ್ಮ ನಿಚ್ಚ ಬದುಕಡ ಪೊಸತನ ತೂವಡು ಮುಲ್ಪ ತಾನು ಒರಿಯೇ ಪನ್ಪನ ಸೂತ್ರ ಪೊಲಿತದ ಇಸೇಸ ಇಸಿಷ್ಟ ಮಾತೆರ್ಲ ಒಂಜೇ ಪನ್ಪನ ಸೂತ್ರನು ನಮ್ಮ ಮುಲ್ಪ ತೂತ ಒಂದು ಭವಿಷ್ಯ ನಿಧಿ ಆಫೀಸ್ ಆದಿತ್ತನಲ ಮುಲ್ಪ ಸಂಭ್ರಮ ನೆಲೆ ಒಡ್ತುಂಡು ಅವ ಸಂತೋಷ ನಮ್ಮ ಮಾತ ಕನ್ನಡ ಒರಿಪಾಯರೆ ಕನ್ನಡ ಪಾತಿರ್ದು ಒಂಜೇ ಅಪ್ಪಿನ ಜೋಕ್ಲ ನಂಚ ಒಗ್ಗಟ್ಟಿಡು ಕೆಲಸ ಮಲ್ಪುಗಾಂದು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಪಂಡಿರು. ಏನು ವೇದಿಕೆ ಒಂದು ದೂರ ಮತ್ತು ಸಭೆ ಬಹಳ ದೊಡ್ಡ ಅಂತರ ಇದ್ದರೆ ಅದರಿಂದ ಹೆಚ್ಚು ಪರಿಣಾಮ ಪ್ರಭಾವ ಆಗುವುದಿಲ್ಲ. ಏನಾದರೂ ಭಾವಸ್ಪಂದನೆಗಳಾಗುವುದಾದರೆ ಇಂತಹ ಒಂದು ಕೌಟುಂಬಿಕ ವಲಯದ ಆ ಒಂದು ವಾತಾವರಣ ಇರುವಂಥ ಕಾರ್ಯಕ್ರಮದಿಂದ ಮಾತ್ರ. ಬಹುಶಃ ಈ ದಿನ ನಾನು ಅಂತಹ ಒಂದು ರೋಮಾಂಚನವನ್ನು ಇಲ್ಲಿ ಪಡೆದೆ ಎಂಬುದು ಸ್ಪಷ್ಟ. ಆ ಅಕ್ಕ ಎಷ್ಟು ಕುವೆಂಪು ವಾಣಿ, ಎಷ್ಟು ಆ ರತ್ನನ ಪದ, ಎಷ್ಟು ಆ ಸಂಗ್ರಹ ಮಾಡಿದ್ದಾರೆ ನೋಡಿ, ಎಷ್ಟು ಶ್ರಮ ಇರ್ಬೋದು ಅದರ ಹಿಂದೆ. ಆ ನಗು ನಗುತ್ತಾ ಮಾತು, ಅಣ್ಣನ ಗೀತೆ, ಒಂದಷ್ಟು ಸ್ವಾಗತ ಮಾತು ಎಲ್ಲವೂ ಅದು ಪರಿಪೂರ್ಣವಾದದ್ದೇ. ಅದರ ಹಿಂದೆ ಒಂದಷ್ಟು ಶ್ರಮ ಇರುವಂತಹ ಭಾವಸ್ಪಂದವಾಗಿರುವಂತಹ ಶಕ್ತಿ ಉಂಟು. ಅದು ನಿಜಕ್ಕೂ ಸಂತೋಷ ಕೊಟ್ಟಿತ್ತು. ಬಹುಶಃ ಈ ಕಾರ್ಯಕ್ರಮ ಒಂದು ಅವಿಸ್ಮರಣೀಯ. ನನ್ನ ನೆನಪು ಉಳಿಯುವಂತಹ ಕಾರ್ಯಕ್ರಮದ ಪಟ್ಟಿಯನ್ನು ರಚಿಸಿದರೆ ಅದರಲ್ಲಿ ಈ ಕಾರ್ಯಕ್ರಮವೂ ಸೇರ್ತದೆ, ಅದು ಖಂಡಿತ. ಏಕೆಂದರೆ ನನಗೆ ಭಾಳ ಇಷ್ಟ ಆಯಿತು. मैं कहना ही चाह रहा हूँ कि भारत में थोड़े थोड़े जगह पर भाषा कल्चर बदलता रहता है, लेकिन उसके अंदर एक इंडियननेस है, एक भारतीयता है, इस विविधता में एक एकता है जो भारत को एक राष्ट्र के तौर पे पिरोती. भारत दुनिया का यूनिक राष्ट्र है, पूरे दुनिया भर से लोग भारत का कल्चर देखने आते हैं. तो इन्हीं शब्दों के साथ मैं इसी उम्मीद के साथ कि कन्नड़ भाषा और भी मजबूत बने, कर्नाटक राज्य और भी मजबूत बने, भारत को और भी समृद्ध करे, मजबूती दे. In European countries or even China, Russia, all these countries learn even science in their own language. India is probably the one country which here our medium of instruction, medium of learning, especially in science, in English we are adopting. So it creates a kind of understanding limitation for our own children. So it is always better that in our mother tongue we explain even the complicated science in mother tongue to the child. Okay, because of social reasons and other, we are bound to write the exam in English. But let this be, every parent can take note of. ಭವಿಷ್ಯ ನಿಧಿ ಒತ್ತು ಕಮಿಷನರ್ ಸಂದೀಪ್ ಮೊಹಮ್ಮದ್ ಕಾರ್ಯಕ್ರಮಟ್ಟಿದ್ದರು. ಕಲ್ಪನ ಬಿಡಿಸಿರು ಜೋಕ್ಲೆಗ್ ಪುರಸ್ಕಾರ ಸಾಧಕರಿಗೆ ಮರ್ಯಾದೆ ಅರ್ಪಣೆ ಇನಾಮು ಪಟ್ಟುನ ಮಾತ ಅಟ್ಟಣೆ ಆದಿತ್ತಂಡು. ರಾಜ್ಯೋತ್ಸವದ ನೆಲೆಟ್ಟು ಕನ್ನಡ ಪದಪನ್ಪನ ಕಾರ್ಯಕ್ರಮ ಇತ್ತಂಡು. ಲತಾ, ಸರಸ್ವತಿ ಶೆಟ್ಟಿ, ಅನುರಾಧ ಮೂರ್ತಿ, ಅನಿತಾ CH ಪಾಲ್ದಿತ್ತೊಂಡ್ಯರು. ನಮ್ಮ ಜನ್ಮಭೂಮಿ ತುಳುನಾಡದ ಒಟ್ಟುಗು ಕರ್ಮಭೂಮಿ ಕುವೈಟ್ದ ಪೊರ್ಲು ಪರಿಸರನು ನಿರ್ಮಲ ದೀಪನವು ನಮ್ಮ ಕರ್ತವ್ಯ ಅಂದ ತುಳುಕೂಟ ಕುವೈಟ್ದ ಗುರ್ಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಪಂತ್ಯರು. ತುಳುಕೂಟ ಕುವೈಟ್ದ ನಿಲೆಟ್ ಕುವೈಟ್ದ ಇಸ್ಪಿಲಿಯಾ ಗಾರ್ಡನಿಯರ್ ಫರ್ವಾನಿಯಾಡ್ ನಡಪಾಯಿನ ಕ್ಲೀನ್ ಟು ಕ್ಲೀನ್ ಗಾರ್ಡನ್ ಕ್ಲೀನಿಂಗ್ ಕಾರ್ಯಕ್ರಮಟು ಅರ್ಪಾತಿರಿಯರು. ಪಿದೈದೇಶುಡಿತ್ತಂಡಲ ಏಪಲ ಸಮಾಜದ ಎಡ್ಡೆ ಚಿಂತನೆಡ್ ಕಾರ್ಯ ಮತ್ತೊಂದುಪ್ಪನ ಸಂಘ ತುಳುಕೂಟ ಕುವೇಟ್ ಈ ಸರ್ತಿಲ ಸಮಾಜಗೂ ಕೊಡುಗೆ ಕೊಡ್ತುಂಡು. ಈ ಸರ್ತಿ ಕ್ಲೀನ್ ಟು ಕ್ಲೀನ್ ಪನ್ಪನ ಅರ್ಥದಿಂಜಿದಿ ಕಾರ್ಯಕ್ರಮ ಮಾಡ್ತದಂಡು. ಕುವೇಟಿದ ಇಸ್ಪಿಲಿಯಾ ಗಾರ್ಡನಿಯರ್ ಫರ್ವಾನಿಯಾಡ್ ಗಾರ್ಡನ್ ಕ್ಲೀನಿಂಗ್ ಉದ್ಯಾನ ನಿರ್ಮಲ ಮಲ್ಪನ ಕಾರ್ಯಕ್ರಮ ದೀತಿತ್ತಂಡು.
ತುಳುಕುಟ ಕುವೇಟದ 30 ಜನ ಸಮಿತಿ ಸದಸ್ಯರು ಅಕ್ಲನ ಕುಟುಂಬದ ಸದಸ್ಯರು ಜೋಕುಲು ಕಾಣದ ಪೊಟ್ಟು ಚಳಿ ಇತ್ತಂಡಲ ಉಮೇದಡು ಪಾಲ್ಗೊಂಡರು. ತುಳುಕೋಟ ಕುವೇಟದ ಗುರ್ಕಾರ್ಯರು ಸನತ್ ಕುಮಾರ್ ಶೆಟ್ಟಿ ಪಾತಿರ್ದು ನಮ್ಮ ಜನ್ಮಭೂಮಿ ತುಳುನಾಡದ ಒಟ್ಟುಗು ಕರ್ಮಭೂಮಿ ಆದುಪ್ಪನ ಈ ಪುರ್ಲದ ಪರಿಸರನು ಸಮಾಜನು ನಿರ್ಮಲದಿಪನವು ನಮ್ಮ ಮಾತ ಕರ್ತವ್ಯ ಜವಾಬ್ದಾರಿಂದ ಪಂಡಿರು. ಈ ಗೆಲ್ಮೆದ ಕಾರ್ಯಕ್ರಮ ಅಟ್ಟಣೆ ಬೊಕ್ಕ ದುಂಬಾಲ್ದ ವಯಸ್ಸಿನೇಕ್ ಚಂದ್ರಹಾಸ ಶೆಟ್ಟಿಯರೇಗ್ ಸೊಲ್ಮೆ ಸಂದಾಯರು. ಈ ಕಾರ್ಯಕ್ರಮಕ್ಕೂ ಬೆರಿಮುಳ್ಳಾದ ಒಂದು ದಿನ ಟಿಕೆಕೆ ಒತ್ತುಗುರ್ಕಾರ್ಯರು ಬದ್ರಲ್ ಸಮಾದ ಅಬ್ದುಲ್ ರಜಾಕ್ರೇಗ್ ಇಸಿಎಸ್ ಸೊಲ್ಮೆ ಸಂದಾಯರು. ಚಂದ್ರಹಾಸ ಶೆಟ್ಟಿ ಪಾತಿರ್ದು ಹೆಚ್ಚಿನ ಜನ ಮಾತ ಈ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂದು ನಿರ್ಮಲ ಅಭಿಯಾನಡು ಉಮೇಟಡು ಕೆಲಸ ಮಲ್ತಿನ ಸರ್ವೆರಿಗ್ಲ ಸೊಲ್ಮೆ ಸಂದಾಯರು. ಕಾರ್ಯಕ್ರಮ ಸಂಯೋಜಕರು ಅಲ್ಮುಲ್ಲಾ ಎಕ್ಸ್ಚೇಂಜ್, ಬದ್ರಲ್ ಸಮಾ ಮೆಡಿಕಲ್ ಸೆಂಟರ್, ಕೈನ್ ಪ್ರಾಪರ್ಟೀಸ್ ಬೊಕ್ಕ ಟಿವಿಎಸ್ ಹೈದರ್ ಗ್ರೂಪ್ ಮಾತ ತುಳುಕುಟುಗು ಬುಡಂದೆ ಬಿರಿಸಾಯಕರೊಂದು ಪುನೇಕ್ ಸೊಲ್ಮೆ ಸಂದಾಯರು. ಈ ತುಂಬು ಕೆಸರ ಕಂಡುಗು ಜತ್ತದ ನೇಜಿನಡ್ನ ಮಾಜಿ ಮಂತ್ರಿ ಉಳ್ಳಾಲದ ಶಾಸಕರು ಯುಟಿ ಖಾದರ್ ಇತ್ತೆ ಪಡಿಕ್ ಕೈತ ಸೂಡಿ ಹಾಕದ ಬಾರದಿಪ್ಪುನ ಕೆಲಸಡು ರೈತರನ್ನ ಒಟ್ಟು ಸೇರೊಂದೇರ. ಈ ಬಗೆಟ್ ವಿಡಿಯೋ ಒಂಜಿ ಸಾಮಾಜಿಕ ಜಾಲತಾಣಲಿಡ್ ಭಾರಿ ಸುದ್ದಿ ಆತಡ. ಜನ ಪ್ರತಿನಿಧಿ ಆಯ್ನಕ್ಲು ಜನಸಾಮಾನ್ಯರನ್ನ ಒಟ್ಟುಗು ಸೇರನೊಡೊಂದು ಖಾದರ್ ತೋಜಾದು ಕೊಡ್ತೀರ. ದುಂಬು ಜನಪ್ರತಿನಿಧಿಲು ಅಕ್ಲಿನ ಪ್ರತಿನಿಧಿ ಜವಾಬ್ದಾರಿ ಬಿಡ್ದು ಬೇತೆ ಒವ್ವೆ ಕೆಲಸಗೂ ಏರನ ಒಟ್ಟಿಗೆಲ ಸೇರೊಂದಿಜ್ಜಾಂಡ್ ಕೆಸರು ಕಂಡಗು ಜತ್ತೊಂದಿಜ್ಜಾಂಡ್ ಇತ್ತೆ ಅಂಚ ಇಜ್ಜಿ ಶಾಸಕರು ಮಂತ್ರಿಲು ಜನಕ್ಲನ ಒಟ್ಟುಗು ಸೇರೊನ್ವೇರು. ಮಾಜಿ ಮಂತ್ರಿ ಶಾಸಕರು ಉಳ್ಳಾಲ ಕ್ಷೇತ್ರಡು ಓಲು ಕಾರ್ಯಕ್ರಮ ಆಪುಂಡಲ ಜಾತಿ ಧರ್ಮ ಭೇದದಂತೆ ಅವಳು ಹಾಜರಾಪುನ ಎಡ್ಡೆ ಮನಸ್ಸು ದಿವಂದೇರು. ಕಂಡುಗು ಜತ್ತದ ನೇಜಿ ನಡ್ತಿನ ತಾನು ಆ ಕಾರ್ಯಕ್ರಮಕ್ಕೂ ಪೋನಾಗ ನಟ್ಟಿಗೆ ಪೋಪುನ ಪುಂಜೋಲೆನ ತನ್ನ ಕಾರಡು ಕುಲ್ಲಾ ಒಂದು ಪೋಯಿನ ಪ್ರಾಯದ ಪುಂಜೋನು ಕಾರಡು ಕೊನದು ಬುಡ್ನ ಇಂಚ ಒಂಜತ್ತು ಒಂಜಿ ಸುದ್ದಿಡುಪ್ಪೇರು ಯುಟಿ ಖಾದರ್. ಇತ್ತೆ ಖಾದರ್ ರೈತರನ್ನ ಒಟ್ಟು ಸೇರ್ದು ಪಡಿಕ್ ಕೇಯುನೋಪುನ ಒಂಜಿ ವಿಡಿಯೋ ಸಾಮಾಜಿಕ ಜಾಲತಾಣಲೆಡ್ ಭಾರಿ ಸುದ್ದಿ ಮಲ್ತದಂಡ. ಶಾಸಕರು ಮಂತ್ರಿಲು ಜನಕ್ಲಿಗ್ ಕಾರ್ಯಕರ್ತರನ್ನ ಮುಟ್ಟ ಬರುಡು ಜನಕ್ಲೆನ ಕಷ್ಟೋಗು ಕಿವಿ ಕೊರುಡು ಅಂಚಾಣ ಜನ ಮೆಚ್ಚುವೇರು. ಬಡವೇರು ಕೈ ಪತ್ವೇರಂದು ಪನ್ಪುನ ಸತ್ಯನು ತೆರೆಯುಡಾತಂಡ. ಯುಟಿ ಖಾದರ್ ಪಡಿಕ್ ಕೈ ಹಾಕದು ಬಾರು ಕುಡ್ತದು ಬೈತ ಸೂಡಿ ರಾಸಿಪಾಡ್ನ ವಿಡಿಯೋನು ಖಾದರ್ ಅಭಿಮಾನಿಲು ಮಾತ ಸಾಮಾಜಿಕ ಜಾಲತಾಣಲೆಡ್ ಪಟ್ಟೊಂದೇರು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿದ ಆಜಿಮೇಳ ಈ ಸಾಲಡು ನವೆಂಬರ್ 29 ಶುರುವಾದ ಒಟ್ಟು 157 ದಿನ ಪರಕದ ಆಟ ಗುಪ್ಪುಂಡು. ಇತ್ತೆನೆ 20 ವರ್ಷಗೂ ಪರಕದ ಆಟಗೂ ಭಕ್ತಿರು ಪುದರ್ ಕುಡ್ದು ಕಾತೊಂದುಲ್ಲೇರು. ಇತ್ತೆ ಆಬಗಿಟ್ಟು ಒಂಜಿ ವರದಿ. ತುಳುನಾಡ ಜನಪದ ಶಾಸ್ತ್ರೀಯ ಕಲೆ ಯಕ್ಷಗಾನ ಆಟ ದೇವಸ್ಥಾನಲಿನ ಆಟದ ಮೇಳದ ನಿಲ್ಲಿಟ್ಟು ಬಾರಿ ಪ್ರಸಾರ ಪ್ರದರ್ಶನ ಹೊಂದಿತ್ತದು. ತುಳುನಾಡದ ಜನಮಾನೆ ಆಟ ಬುಡ್ದು ಇಚ್ಚಿರು. ಜನ ಬುಡ್ದು ಆಟ ಇಚ್ಚಿಂದು ಪಂಪನಂಚ ತುಳು ಸಂಸ್ಕೃತಿಡು ಮಲ್ಲಪುದರು ಪಡಿತಂಡು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಆಟದ ಆಜ್ಮೇಳ ಇತ್ತದು ಸೋಮವಾರೊಟ್ಟು ತಿರುಗಾಟ ಶುರು ಮಾಡ್ತದಂಡು. ಈ ಸಾಲಡು 157 ದಿನ ಕಟೀಲ್ ಮೇಳ ಪ್ರದರ್ಶನ ಕೊರ್ಪುಂಡು. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿಡು ಆಜ್ ಮೇಳ ಇತ್ತಂಡಲ 20 ವರ್ಷಗೂ ಆಟ ದುಂಬತ್ತ ಬುಕ್ಕಿಂಗ್ ಆತನ್ ಪನ್ಪನವು ತುಳುನಾಡದ ಆಟದ ಮಿತ್ತದ ಶ್ರದ್ಧೆ ಕಟೀಲ್ ಶ್ರೀ ದುರ್ಗೆನ ಭಕ್ತಿದ ಗುರ್ತಾದುಂಡು. ಮೇಳ ತುರ್ಗಾಟ ಸುರುಮಲ್ಪನ ನಿಲ್ಲಿಟ್ಟು ಕಟೀಲ್ ಕ್ಷೇತ್ರಡು ಸಂಪ್ರದಾಯದಂಚ ಗೆಜ್ಜೆ ಪೂಜೆ ನಡೆದುಂಡು. ಆಜಿ ರಂಗಸ್ಥಳುಟು ಆಜಿ ಮೇಳದ ಕಲಾವಿದರು ಒಂಜೇ ಪುರ್ತುಡು ಪೂರ್ವ ರಂಗ ಪ್ರದರ್ಶನ ಮಲ್ತದ ಐದು ಬೊಕ್ಕ ಒಂಜಿ ರಂಗಸ್ಥಳುಟು ಪಾಂಡವಾಶ್ವಮೇಧ ಪ್ರಸಂಗ ಗುಬ್ಬುದೇರು. ಸುರುಕು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಎದುರು ಗೆಜ್ಜೆ ಕಟ್ಟದ ನಲಿತದರ ಅಪ್ಪೆ ದುರ್ಗಿಗ್ ಆಟ ಪಂಡ ಅಂಡ ಅಂಚಾದ ಭಕ್ತಿರು ಆಟದ ಅಭಿಮಾನಿಲು ತನ್ಕುಲು ಎನ್ನಿ ದಿನ ಕಾರ್ಯ ಅಂಡ ಸೇವೆ ಆಟ ಗೊಬ್ಬಾವ ಪಂಡ ಪರಕೆ ಪಂಡದ ಆಟ ಗೊಬ್ಬಾವಿರು. ಆಟ ನಡ್ಪು ನಡೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಬರ್ಪೆರು ಪಂಪನ ನಂಬಿಕೆ ಬಲವಾದುಂಡು. ನವೆಂಬರ್ 21 ಶುರುವಾಯಿನ ಕಟೀಲ್ ಆಜಿ ಮೇಳದ ತಿರ್ಗಾಟ ಮೇ 25 ಮುಟ ನಡಪಾದ 157 ದಿನ ಪ್ರದರ್ಶನ ಕೊಡ್ದು ಕಟೀಲ್ ದೇವಸ್ಥಾನಡು ಪತ್ತನಾಜಿಗ ಪಿರ ಸೇವೆ ಆಟ ಗುಬ್ಬುದು ವರ್ಷದ ಮಟ್ಟಗ ಆಟ ಕೈದಾಪುಂಡು.
ರಥನಂದನ ಗೋವಿಂದ ದಿಮಿತ ದಿನತೆ ತಕತ ದಿನತೆ ದಿಮಿತ ದಿನತೆ ದಿನತೆ ದಿನತೆ. ಪ್ರೊ ಕಬಡ್ಡಿ ಸೀಸನ್ ಎನ್ಮೈತ ಪ್ರತಿಷ್ಠಿತ ಕೂಟ ಪಾಟ್ನಾ ಪೈರೇಟ್ಸ್ಗೆ ಕರ್ನಾಟಕ ಕೂಟದ ದುಂಬುದ ನಾಯಕಿ ಪುತ್ತೂರದ ಪ್ರಶಾಂತ ರಾಯ್ ಹೊಸ ನಾಯಕರಾದರು. ಪ್ರಶಾಂತ ರಾಯ್ ಅಜಪ್ ಕರ್ನಾಟಕಕ್ಕೂ ಸಂದಿನ ಸುರುತ ಮರ್ಯಾದೆಯಾದುಂಡು. ಈ ಸರ್ತಿದ ಪ್ರೊ ಕಬಡ್ಡಿ ಲೀಗ್ದ ಸೀಸನ್ ಎನ್ಮೈತ ಪಂತಲು ಡಿಸೆಂಬರ್ 22 ಬೆಂಗಳೂರು ಶುರುವಾಪುಂಡು. ಪ್ರೊ ಕಬಡ್ಡಿ ಸೀಸನ್ ಎನ್ಮೈತ ಪ್ರತಿಷ್ಠಿತ ಕೂಟ ಪಾಟ್ನಾ ಪೈರೇಟ್ಸ್ದ ನಾಯಕಿಯಾದ ಕರ್ನಾಟಕ ಕೂಟದ ದುಂಬುದ ನಾಯಕಿ ಪುತ್ತೂರದ ಪ್ರಶಾಂತ ರೈನ್ ಅಜತತೆರ. ದುಂಬುದ ಸೀಸನ್ ಕೋಟಿ ಸರ್ದಾರೆ ಪ್ರದೀಪ ನರ್ವಾಲ್ ಕ್ಯಾಪ್ಟನ್ ಆದಿತ್ಯರ. ಪ್ರಶಾಂತ ರೈ ಅಜಬ್ ಕರ್ನಾಟಕಗೂ ಸಂದಿನ ಸುರುತ ಮರ್ಯಾದಿ. ಈ ಸರ್ತಿದ ಪ್ರೊ ಕಬಡ್ಡಿ ಲೀಗ್ದ ಸೀಸನ್ ಎನ್ಮೈತ ಪಂತಲು ಡಿಸೆಂಬರ್ 22 ಬೆಂಗಳೂರು ನಡಪುಂಡು. ಕರ್ನಾಟಕ ಕಬಡ್ಡಿ ಕೂಟದ ದುಂಬುದ ನಾಯಕಿ 35 ವರ್ಷ ಪ್ರಾಯದ ಪ್ರಶಾಂತ್ ವಿಜಯ ಬ್ಯಾಂಕ್ ಕಬಡ್ಡಿ ಕೂಟದ ನಾಯಕರಾದುಲ್ಲೇರು. ಪ್ರೊ ಕಬಡ್ಡಿ ಲೀಗ್ದ ಸುರುತ ಮೂಜಿ ಆವೃತ್ತಿಲೇಡ್ ತೆಲುಗು ಟೈಟನ್ಸ್ ಕೂಟದ ಸದಸ್ಯರ ಆದಿತ್ಯನ ರೈಡರ್ ಪ್ರಶಾಂತ್ ರೈ ಐಡ್ದು ಬೊಕ್ಕ ದಬಾಂಗ್ ಡೆಲ್ಲಿ ಹರಿಯಾಣ ಸ್ಟೀಲರ್ಸ್ ಕೂಟ ಬೊಕ್ಕ ಯುಪಿ ಯೋಧ ಕೂಟದ ಪ್ರತಿನಿಧಿ ಆದಿತ್ಯರು. ಈ ಸಾಲ್ಗಾರ್ ಪಟ್ನಾ ಪೈರೇಟ್ಸ್ ಕೂಟಗೂ ತಿಕ್ಕದೇರು 55 ಲಕ್ಷ ರೂಪಾಯಿ ಕಟ್ಟದ ಪೈರೇಟ್ಸ್ ಕೂಟಾರೆ ನದ್ದೆತೊಂದುಂಡು. ಐತ ಒಟ್ಟುಗು ನಾಯಕ ತಾನಲ ತಿಕ್ಕದಂಡು. ಒಳಬಗ್ರು ಗ್ರಾಮದ ಕೈಕಾರ್ದ ಪ್ರಶಾಂತ್ ಬಿಡಿದಿ ವಜ್ರೇಶ್ವರಿ ರೈ ಬೊಕ ಮಗೆ ಶತಾಯು ರೈ ಒಟ್ಟುಗು ಬೆಂಗಳೂರು ವಾಸ ಮಲ್ತೊಂದುಲ್ಲೇರು. ಪುತ್ತೂರು ಸಂತ ಫಿಲೋಮಿನಾ ಕಾಲೇಜು ಉಪ್ಪುನಗನೆ ಕಬಡ್ಡಿ ಗೊಬ್ಬುದ ಕೂಟ ಮೆಚ್ಚಿದಿನ ಪ್ರಶಾಂತ್ ಕೋಚ್ ಹಬೀಬ್ ಬೊಕ ಫಿಲೋಮಿನಾ ಕಾಲೇಜ್ ಕೋಚ್ ಇಲಿಯಾಸ್ ಪಿಂಟೋ ಮಾರ್ಗದರ್ಶನಡು ಕಬಡ್ಡಿ ಗೊಬ್ಬುದ ಚಾತುರ್ಪಲ್ಯನ ಬುಲೆಪ ಹೊಂದಿರು. ಆಜನೆ ಸುತ್ತದ ಏಲಂ ಕಾರ್ಯಡು ಪ್ರಶಾಂತ್ ಕುಮಾರ್ ರೈ 79 ಲಕ್ಷ ರೂಪಾಯಿಗೆ ಯುಪಿ ಯೋಧಸ್ ಕೂಟದ ಮಟ್ಟೆಲ್ ಸೇರ್ದೇರು. ರಾಜ್ಯದ ಪರವಾದ ಭಾರಿ ಹೆಚ್ಚೆ ಕಾಸ್ತೆ ತೊನ್ನ ಸುರುತ ಗೊಬ್ಬುದಾರಂದು ಅರ್ಪುದಡ್ ಪಡಿತರು. 4ನೇ ಸುತ್ತುಡು ದಬಾಂಗ್ ಡೆಲ್ಲಿಗೆ 13 ಲಕ್ಷಗೂ ಪೋತಿನ ಪ್ರಶಾಂತ್ 5ನೇ ಸುತ್ತುಡು 21 ಲಕ್ಷ ರೂಪಾಯಿಗೆ ಏಲಮಾದಿತ್ಯರು. ಇತ್ತ 6ನೇ ಸುತ್ತುಡು ಮೂಜ್ಪಾಲ್ ಹೆಚ್ಚ ಕಾಸಿಗೆ ಪೋಯ್ನೆಡ್ದವರ ದೇಶದ ಮಾಮಲ್ಲ ಇರುವ ರೈಡರ್ ಲೀಡ್ ಒರಿಯಾದ ಪ್ರಶಾಂತ ರೈ ಗುರ್ತ ಮಲ್ತೊಂದುಲ್ಲೇರು. ಲೀಗ್ದ ಸುರುತ ಮೂಜಿ ಆವೃತ್ತಿಲೇಡ್ ಸರಿಯಾಯಿನ ಅವಕಾಶ ತಿಕ್ಕಂದೆ ಇರೆಮರೆತ ಕಾಯ್ದಂಚೈತಿನ ಪ್ರಶಾಂತ ರೈ 4-5ನೇ ಆವೃತ್ತಿಡ್ ದುಂಬು ಬೈದಿರು. ಪ್ರತಿಯೊಂದು ಸೀಸನ್ ಡ್ಲಾ ಬಿಡ್ಸೆ ಆದಿ ದುಂಬುಪು ಹೊಂದಿಲ್ಲೇರು. ಕುಡ್ಲ ಉರ್ವಸ್ ರೋಡ್ದ ತುಳು ಭವನಡು ನಡತೊಂದುಪ್ಪುನ ತುಳು ಯಕ್ಷ ಜಾತ್ರೆಡು 3ನೇ ದಿನ ಮಾಯದ ಅಜ್ಜೆ ಪ್ರಸಂಗದ ಆಟ ನಡೆತಿತ್ತಂಡು. ಪ್ರಶಾಂತ್ ಸಿಕೆ ಕಥೆ ಬೊಕ್ಕ ದಯಾನಂದ ಕೋಡಿಕಲ್ ಪದ ಬರೆದು ಬಾಲಕೃಷ್ಣ ಗೌಡ ಪುತ್ಯ ಸಂಯೋಜನೆ ಮಲ್ತಿನ ಮಾಯದ ಅಜ್ಜೆ ಆಟದ ಒಂಜಿ ಪೊರ್ಲು ಕ್ಯಾಮರಾ ಕಣ್ಣಡ್ದು ಇತ್ತನಿಕ್ಲನ ಕಣ್ಣ ದುಂಬುಗು. ಶಂಕರನಾಗ ಚೆಲುವಿನ ಕಣಿಯ ಚಂದ್ರನೇ ಬತ್ತದು ಉತ್ತಿಲ ಕಾಂಡತ್ತ ಪೊರ್ಲು ಈತು ಪೊರ್ಲುದ ಪೊಣ್ಣು ಈ ಕಾಡಡಿ ಎಂಚ ಬತ್ತ ಕಾಮಿನಿ ನಿನ್ನನು ಪಡೆದಿಗ ಪಿತನೋ ಸುಬ್ಬಿ ಏರದಾನ ಬಕ ಈಯರಿ ಯಾನ್ ಪಾರ್ವತಿ ಅತೆ ಅಂದ ಬೇರೆ ನನ್ ಗುರ್ತು ಭೂಮಿಗೆ ಜತ್ತೇರತೆ ಯಾನ್ ಒಂಜಿ ಗೊಬ್ಬು ಗೊಬ್ಬಿನಿ ಬಟ್ ನನ್ನ ಆರಡೆ ಎತ್ತುನೆ ದುಂಬು ಯಾನ್ ಕೋಡೆ ಮೊಲ್ತೆ ನೀನು ಎನ್ನ ಇರವನರಿಯದಾದಯ ಇಂತು ಮರೆಯ ನೆವವದೇನ್ ಅರೋಗು ಇನಿಯನೇ ಪಾರ್ವತಿ ಯಾನ ಪನ್ಪಿನಾಕೇನ ನಲ್ಲೇ ಲಾಲೇಸಿ ಕೇಳು ನಾನೆಂಬ ವಚನಗಳ ಬಚ್ಚಿರೆ ಬಚ್ಚೆ ಸೇರ್ನಾಗ ಬಣ್ಣ ಕೆಂಪಾಪುಜ ಅಂದ ಅಂಚನೆ ಜಾತಿ ಭೇದ ಏತೇ ಇದ್ದಂಡಲ್ಲ ಬದುಕಡ ಬಣ್ಣ ಜಿಂಜಿಂಡ ಭಗವಂತದು ಖುಷಿಯ ಪುನು ಬಣ್ಣಿ ಪೊರ್ಲುದ ಜವನೇರ್ ಬತ್ತೆಲ್ಲ ಪುನು ಪುಣಿಗೆ ಆಯ್ಕಿತ್ತ ಮುಲ್ ಪೊರ್ಲುದ ಜವನೇ ಇರುವಾಗ ಯಾನು ಪೊರ್ಲತ್ತ ಎಬೇ ಮುಲಗೆ ಮುಸುಂಟು ಇರ್ದಾದಮ್ಮ
ಒಂಜಿರೋತ್ತು ಇತ್ತ ಜಾಸ್ತಿದ ಬಾಲಿನ ತಾಂಕದೆ ಪನ್ಪಿನೆಕ್ಸ್ ಕೇರಳ ಪುದೆ ತುಂಬರೆ ಬರೋದಿಚ್ಚರತ್ತ ಯಾನ ದಾದ ಮಲ್ಪುಡು ದೇವರೇ ಎಂಗೆ ತಲಾ ತರಕಪ್ಪ ಒಂದಿಚ್ಚತ್ತ ಅಯ್ಯೋ ದೇವರೇ ಕಡಬತಯಲ ಗೋದನೆಯಲು ಹತ್ತು ಪ್ರಾಯದ ಆನನು ತಾಂಕದೆ ಪನ್ಪಿನ ಪ್ರಾಯಗ ಕೇರಳ ಪುದೆ ಕೊನೆರ ಬರೋದಿಚ್ಚೇರು ಅವಲತ್ತಂದೆ ಈ ಕಿಪ್ತ ಜಾತಿದ ಬಾಲೆಂದು ಪನ್ಪಿನ ದೋಷಣ ಬೇತೆ ಉಂಡು ಮಗ ಅಂಚಾದು ಬಾಲೆ ಏಕೆ ಎಂಚ ಪನಡುದು ಗೊತ್ತಾಗುದು ಮಗ ಮಲ್ಲಜಿ ಐಕ ಸಾದಿ ಯಾನು ತೂವನ್ನೆ ರಡ್ಡು ಉಂಡುದು ಯೋಗುಂಟಿಗ ಗೊಬ್ಬರೆ ಪೋಲ ಮಗ ಪೋ ಮಗ ಎನ್ನಟ್ಟು ಬಾತ್ರೂಮಿಗೆ ಏನುವರೆ ದಾದ ಮಗ ಮಾತೆ ಕೇಳ್ ಭಿನ್ನಗ ಮಾತೆ ಕೇಳ್ ಬಿಲ್ಲಗ ನಡೆಸುವೆ ಮಾತೆ ಕೇಳ್ ಭಿನ್ನಗ ತಪ್ಪೆ 7 ಜನ ಉನ್ಪಿನ 7 ಕೊಳ್ಳದ ನುಪ್ಪು ದಾದ ಮಾರಾಯ ನಿನ್ನ ಪಂಜಾತ್ ಬೆಂದಿರ್ದ ಬಂಡೆಣ ನಿಪ್ಪದು ಹುಲ್ಲು ಮಾರಾಯ ಅಮ್ಮ ಬಾಲೆ ಆತ ಮಾತ್ರ ಅತ್ತು ಕಾಲಿನ ಉಪ್ಪು ನೀರಾಪುಂಡೆ ಐಕ ಕಜಿಪು ಬೋಡತ್ತೆ ಅಂದು ಮಗ ಐಕ ಬೋಡಾದು ಇರ್ನ ಕೈಯಾರ ವಲ್ತಿನಂಚಿನ ಕುಡು ಬಸಲದ ಕಜಿಪು ಬಸಲೆ ಮಾತ್ರ ಒಂಜಿ ದೊಂಪ ಬೋಡಾವಿಸ ಒಂದು ಮಾತ ನೆಕ್ಕು ಮಾತಲ ಅಲೆ ಉಲ್ಲೆರತೆ ಉಳ್ಳಾಯ ಅರ್ನ ಆಶೀರ್ವಾದ ಎಂಕಲ ಮಿತ್ತು ಉಂಡಮ್ಮ ಅಂದು ಮಗ ಆಯ್ನಾತು ಬೇಗನೆ ಈರು ಕೊರ್ನಂಚಿನ ನುಪ್ಪು ದಿನಸನ್ನು ಸ್ವೀಕಾರ ಮಲ್ತದ ಕದಿರೆಗೆ ಪುದೆ ಕಾಣಿನ ಕೊರಪನ ಸಿದ್ಧತೆನೆ ಮಾಡ್ಲೆ ಆವು ಮಗ ಮನಸ್ಸಿನಿಂದ ಕಂದನ ಬೀಳ್ಕೊಟ್ಟಳು ಕಂದ ಭೂಮಿಡಿ ಸತ್ತು ಬತ್ತಿನ ಗಣಕುಲು ಎಂಕುಲು ಈ ಕದಿರದ ಮಣ್ಣಡು ಮಂಜುನಾಥ ದೇವರಿನ ಪರಿವಾರ ಗಣಕುಲಾಗುಲ್ಲ ಅರರೇ ಇನಿ ನಡತಿನ ಘಟನೆ ಅಂಡಲದಾದ ತನೆಯ ಕೈದು ಹದರವಲ್ಲ ಬುದ್ಧಿಗ ದಾಯೆ ಮೈಂದ ಕಬಿಡನ ಬಂದು ತೆರಿಯಂದು ಅಂಚಾದು ಇಂದು ಮಾತ ಮಂಜುನಾಥ ದೇವರನ ದಯನೇ ಅದುಪ್ಪು ಅರ್ನ ನಾಟಕ ಲೀಲಾ ನಾಟಕ ದಾದ ಬನ್ಪು ನಾವು ಏರೆಗೂ ಗೊತ್ತು ಬಾಲದೇವರ ಬಲ್ಪುಗಾರತಿ ಸ್ವಾಮಿ ಗಜ್ಜಾಗ ಕೊರಗತನಿಯ ಕೊರಗತನಿಯ ಕೊರಗ ತನಿಯಾದಿಕ್ಕೆ ನಾಯನ ಕೊರಗಜ್ಜೆಯಾದ ಬದಲಾಯ ಅಂದು ಈ ವಿಚಾರನು ಏನಪ್ಪ ನೆಚ್ಚಗೆ ತಿಳಿಪಾವಡು ಅವಡು ಅರಗಿ ವಿಚಾರನ ತಿಳಿಪಾವಡು ಇತ್ತೆ ಕುಡರನೇತ ಮಲ್ಲ ಸುದ್ದಿಲು ಮಲಬಾರ್ ಗೋಲ್ಡ್ ದಂಚ ಪ್ರತಿಯೊಂದು ಸಂಸ್ಥೆಲ ಸೇವಾ ಕಾರ್ಯ ಮಲ್ತಡ ಸಮಾಜದ ಕಷ್ಟ ದೂರ ಮಲಬಾರ್ ಗೋಲ್ಡ್ ಅಂಡ್ ಡೈಮಂಡ್ಸ್ ನೆಲೆಟ್ ಕುಡ್ಲಡ್ ಬರವು ಕಲ್ಪನಾ ಬಿಡ್ಸಿರ್ ವಿದ್ಯಾರ್ಥಿಗಳಿಗೆ ಪಣವ ಸಹಾಯ ಕೊರ್ಪನಾ ಲೇಸಡ್ ಶಾಸಕರ ವೇದವ್ಯಾಸ ಕಾಮತ್ ಕುಡ್ಲದ ಭವಿಷ್ಯ ನಿಧಿ ಸಂಘಟನೆದ ನೆಲೆಟ್ ಕನ್ನಡ ರಾಜ್ಯೋತ್ಸವ ನಮ್ಮ ಮಾತ ಕನ್ನಡ ಒರಿಪಾಯರೆ ಕನ್ನಡ ಪಾತಿರ್ದು ಒಂಜಪ್ಪಿ ಜೋಕ್ಲನಂಚ ಒಗ್ಗಟ್ಟಿಡು ಕೆಲಸ ಮಲ್ಪುಗ ಡಾಕ್ಟರ್ ಅರುಣ್ ಉಳ್ಳಾಲ ತುಳುಕೂಟ ಕುವೈಟ್ ದ ನೆಲೆಟ್ ಕ್ಲೀನ್ ಟು ಕ್ಲೀನ್ ಗಾರ್ಡನ್ ನಿರ್ಮಲ ಮಲ್ಪನ ಕಾರ್ಯಕ್ರಮ ನಮ್ಮ ಜನ್ಮಭೂಮಿ ತುಳುನಾಡ್ದ ಒಟ್ಟುಗು ಕರ್ಮಭೂಮಿದ ಪರಿಸರ ನಿರ್ಮಲ ದಿಪ್ಪುನವು ನಮ್ಮ ಕರ್ತವ್ಯ ಸನತ್ ಕುಮಾರ್ ಶೆಟ್ಟಿ ಒಡಿಪು ಜಿಲ್ಲೆ ಉದ್ಯಾವರದ ಸೈಂಟ್ ಫ್ರಾನ್ಸಿಸ್ ಝೇವಿಯರ್ ಎಂಗೇಜ್ಡ್ ವರ್ಷದ ಜಾತ್ರೆ ತೆಡಿಲು ಮೆಂಚಿ ಬಡ್ಸೈತನಲ ಉಮೇದಡು ಪಾಲ್ದಿತ್ತನ್ನ ಭಕ್ತರು ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು